ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 19/2/20 ಪೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗ್ಲ ಇತ್ತ ವಿಶೇಷವಾದ ಭಾರತ ಬುಕ್ಕ ಇಡೀ ಪ್ರಪಂಚದ ಮಿತ್ತು ಬೃಹಸ್ಪತಿದ ದೆಸೆ ಕುಲ್ಲೆರಂಡು ಬಾಬಾ ನಿಕುಲು ಜೋಗುಲ್ನ ಮೂಲಕ ಭಾರತನು ಸುಖಧಾಮವಾದ ಮಲ್ತೊಂದುಲ್ಲೆರು. ಪ್ರಶ್ನೆ: 14 ಕಲ ಸಂಪೂರ್ಣ ನಿಕುಲು ಜೋಕುಲು ವಾ ಪುರುಷಾರ್ಥ ಮಲ್ತೊಂದುಲ್ಲೆರು. ಉತ್ತರ: ಯೋಗ ಬಲನ್ನು ಜಮಾ ಮಲ್ಪುನಂಚಿನ ಪುರುಷಾರ್ಥ ಮಲ್ಪರು. ಯೋಗ ಬಲೊಡ್ದು ನಿಕುಲು 14 ಕಲ ಸಂಪೂರ್ಣ ಒಂದುಲ್ಲೆರು. ಇಂದೆಕಾದ ಬಾಬಾ ಮನ್ಪರು ದಾನ ಕೊರಿಯರಡ ಗ್ರಹಣ ಬುಡ್ಪುಂಡು ಕಾಮ ವಿಕಾರ ಬೂರ್ಪುನಂಚಿನ ಅದುಂಡು. ಇಂದೆತ್ತ ದಾನ ಮಲ್ತು ಬಿಡ್ಲಿ ಅಪಗ ನಿಕುಲು 14 ಕಲ ಸಂಪೂರ್ಣ ಅದು ಬಿಡ್ಪರು. ರಡ್ ದೇಹಾಭಿಮಾನವನ್ನು ಬುಡ್ದು ದೇಹಿ ಅಭಿಮಾನಿಯಲ್ಲಿ ಶರೀರದ ಪರಿಮೆಯನ್ನು ಬುರ್ದು ಬಿಡ್ಲಿ. ಗೀತೆ ಈರು ಮಾತಾಪಿತಾ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ತಮ್ಮ ಆತ್ಮಿಕ ಬಾಪನ ಮಹಿಮೆನಿಗೆ ಎಂದಿರು. ಅಕಲು ಕೇವಲ ಪದ್ಯನು ಪಂಡನೊಪ್ಪೇರು. ನಿಕಲು ಮುಲ್ಪ ಎದುರುಡು ಆ ಬಾಬನ ಆಸ್ತಿನು ತೆತ್ತೊಂದುಲ್ಲರು. ನಿಕಲೆ ತೇಯ್ದು ಬಾಬದ ಇಂಕಲ್ನ ಮುಖಾಂತರನೆ ಭಾರತನು ಸುಖಧಾಮವಾದ ಮಂತೊಂದುಲ್ಲೆರು. ಏರ್ನ ಮುಖಾಂತರ ಮಂತೊಂದುಲ್ಲೆರು ಅವಶ್ಯವಾದ ಅಕುಲೆ ಸುಖಧಾಮದ ಮಾಲೀಕಾಪೇರು. ಜೋಕುಲೆಗಂತೂ ಮಸ್ತ್ ಖುಷಿಪ್ಪುಂಡು. ಬಾಬನ ಮಹಿಮೆ ಅಪರಮಪಾರಾದುಂಡು. ಹರದಿಂಕುಲು ಆಸ್ತಿನು ಪಡೆಯೊಂದುಲ್ಲ. ಇತ್ತೆ ನಿಕುಲು ಜೋಕುಲ ಮಿತ್ತು ಬೊಕ್ಕ ಇಡೀ ಪ್ರಪಂಚದ ಮಿತ್ತು. ಇತ್ತೆ ಬೃಹಸ್ಪತಿದ ಅವಿನಾಶಿ ದಶೆ ಉಂಡು. ಇತ್ತೆ ನಿಕುಲು ಬ್ರಾಹ್ಮಣರೇ ತೆರೆಯೊಂದರ ವಿಶೇಷವಾದ ಭಾರತ ಬೊಕ್ಕ ಇಡೀ ಪ್ರಪಂಚದ ಮಾತನ ಮಿತ್ತು ಇತ್ತೆ ಬೃಹಸ್ಪತಿ ದೆಸೆ ಕುಲ್ಲೆರಂಡು. ದೇಪಂಡ ನಿಕುಲಿತ್ತ 14 ಕಲ ಸಂಪೂರ್ಣ ಬರು. ಈ ಸಮಯದಂತೂ ಓವೇ ಕಲೆ ಇಚ್ಚಿ ಜೋಕ್ಲಿಗೆ ಮಸ್ತ್ ಖುಷಿ. ಮುಲ್ಪ ಖುಷಿ ಇತ್ತದು ಪಿದೈಗೆ ಪೋಪರಂದಿತ್ತಂಡ ಪೋಂದಿತ್ತು ಲೆಕ್ಕನೆ ಅವು ಮಾಯಾದು ಬಿಡ್ಪು ಬುಡ್ರಪಲ್ಲಿ. ಏರ್ನ ಮಹಿಮೆಯನ್ನು ಪನ್ಪೆರೋ ಅಕುಲಿತ್ತೆ ನಿಖಲ್ನ ಕೈತಲು ಪ್ರತ್ಯಕ್ಷ ಆದುಳ್ಳಿರು. ಪಾಪ ತಿರುಪೇರು 5,000 ವರ್ಷದ ಸುರುಕ್ಲ ಸಹ ನಿಖಲಿಗೆ ರಾಜ್ಯ ಭಾಗ್ಯನು ಕೊಡ್ತು ಬೋದಿತ್ತೆ. ನಿಖಲಿತ್ತೆ ತೂಪರು ಕ್ರಮೇಣವಾದ ಮಾತೆಲ್ಲ ಬೊಬ್ಬೆ ಪಾಡೊಂದು ಪೇರು. ನಿಖಲ್ನ ಪೋಷಣ ವಾಕ್ಯಲು ಪ್ರಸಿದ್ಧ ಅದು. ಎಂಚ ಇಂದಿರಾ ಗಾಂಧಿ ಪಣು ನಿತ್ಯರು ಒಂಜಿ ಧರ್ಮ ಒಂಜಿ ಭಾಷೆ ಒಂಜಿ ರಾಜ್ಯ ಪಡು ಬಂದು ಅರಡಲ ಆತ್ಮನೇ ಪನ್ಪುಡತ್ತೆ. ಆತ್ಮ ಗೊತ್ತುಂಡು ಅವಶ್ಯವಾದ ಭಾರತದೊಂಜಿ ರಾಜ್ಯದಾನಿತ್ತಂದು ಅವಿತ್ತೆ ಎದುರುಡು ಉಂತುದುಂಡು. ಇಂದು ಯಪಾಂಡಲ ಸಮಾಪ್ತಿಯಾವು ಬಂದು ತೆರುವಿರು. ಇಂದು ದಾನೆ ಹೊಸ ಪಾತ್ರತ್ತು ಭಾರತ ಕೂಡ 14 ಕಲ ಸಂಪೂರ್ಣ ಆವುಡಾಪುಂಡು. ನಿಗಲೆ ಗೊತ್ತುಂಡು ಎಂಕ್ಲು ಯೋಗ ಬಲೊಡ್ದು 14 ಕಲ ಸಂಪೂರ್ಣ ಒಂದಲ್ಲ. ದಾನ ಕೊರಿ 2 ಗ್ರಹಣ ಬುಡ್ಕೊಂಡು ಬಂದು ಪನ್ಪೆರತ್ತೆ. ಬಾಬಾ ಪನ್ಪೇರು ವಿಕಾರಿ ಅವಗುನುಕಲ್ನ ದಾನ ಕೊರ್ಲೆ ಇಂದು ರಾವಣ ರಾಜ್ಯ ಆದುಂಡು. ಬಾಬಾ ಬತ್ತದು ಇಂದೆಡ್ತು ಬುಡ್ಪಾವಿರು. ಇಂದೆಟ್ಲ ಕಾಮ ವಿಕಾರ ಮಸ್ತ್ ಮಲ್ಲ ಅವಗುಣವಾದುಂಡು. ನಿಕಲು ದೇಹಾಭಿಮಾನಿ ಆದು ಬಿಡ್ತಾರು. ಇತ್ತೆ ದೇಹಿ ಅಭಿಮಾನಿ ಅವಡಾಪುಂಡು. ಶರೀರದ ಬಾನನು ಬುಡಡಾಪುಂಡು. ಈ ಪಾತ್ರನು ನಿಕಲು ಜೋಕ್ಲೆ ತೆರೆಯೊಂದರು. ಪ್ರಪಂಚದಕ್ಲೆ ಗೊತ್ತಿಚ್ಚಿ ವಾ ಭಾರತ 14 ಕಲ ಸಂಪೂರ್ಣ ಆದಿತ್ತನು. ಸಂಪೂರ್ಣ ದೇವತೆಗಳ ರಾಜ್ಯ ಎತ್ತನು ಏಕೆತ್ತೆ ಗ್ರಹಣ ಬರ್ತದನು. ಈ ಲಕ್ಷ್ಮೀನಾರಾಯಣರನ್ನ ರಾಜಧಾನಿ ಇತ್ತನತ್ತೆ. ಭಾರತ ಸ್ವರ್ಗವಾದಿತ್ತನತ್ತೆ. ವಿಕಾರದ ಗ್ರಹಣ ಬರ್ತದನು. 5 ಬಾಬಾ ತೀರಿಪವಿರು ದಾನನು ಕೊರ್ದು ಬಿಡ್ಲಿ ಅಪಗ ಗ್ರಹಣ ಬಡ್ಡು ಹೋಗುಣು. ಈ ಕಾಮ ವಿಕಾರಣೆ ಬೂರ್ಪುನಂಚಿನಾದೊಂದು ಆಯ್ನದವರ ಬಾಬಾ ತೀರಿಪವಿರು ಈ ದಾನನು ಕೊರ್ನೆ ಅಂಡ ನಿಗಲು 14 ಕಲ ಸಂಪೂರ್ಣ ಆದ ಕೊಡ್ಪಾರು. ಇಜ್ಜಂದೆತ್ತಂಡ ಪೂಜರು ಆತ್ಮಲಿಗ ತಮ್ಮ ತಮ್ಮ ಪಾತ್ರ ತಿಕ್ಕದನತ್ತೆ. ಇಂದು ಸಹ ನಿಕಲ ಬುದ್ಧಿರುಂಡು.
ನಿಖಲ ಆತ್ಮೋಡು ಎತ್ತೊಂಚು ಪಾತ್ರ ಉಂಡು ನಿಖಲು ವಿಶ್ವದ ರಾಜ್ಯ ಭಾಗ್ಯನು ತೆತ್ತನವರು ಇದು ಬೇಹದ್ದದ ನಾಟಕ ಆದುಂಡು. ಲೆಕ್ಕೆಜ್ಜಂದಿನಾಥ ಪಾತ್ರಧಾರಿ ಅದುಲ್ಲೇರು ಇಂದೆಟ್ಟು ಫಸ್ಟ್ ಕ್ಲಾಸ್ ಪಾತ್ರಧಾರಿಲು ಈ ಲಕ್ಷ್ಮೀನಾರಾಯಣ ರಾದುಲ್ಲೇರು ಮೊಕ್ಕಲು ನಾವು ನಂಬರ್ 1 ಪಾತ್ರ ಆದುಂಡು. ವಿಷ್ಣುರ್ದು ಬ್ರಹ್ಮ ಸರಸ್ವತಿ ಕೂಡ ಬ್ರಹ್ಮ ಸರಸ್ವತಿರ್ದು ವಿಷ್ಣು ಆಪಿರು. ಮಕ್ಕಳು ಎಂಚ 84 ಜನ್ಮನು ದೆತ್ತು ನಿರುಪಂದು ಇಡೀ ಚಕ್ರ ಬುದ್ಧಿರು ಬತು ಬಿಡ್ಕೊಂಡು ಶಾಸ್ತ್ರನು ಓದು ನೆರೆದವರ ಏರ್ಲ ತೆರಿಯುನ್ನ ನೆಚ್ಚಿ ಅಕಲಂತ ಕಲ್ಪದ ಆಯಸನೆ ಲಕ್ಷಾಂತರ ವರ್ಷಗಳು ಬಂದು ಪಣ್ಣು ಬಿಟ್ಟಿರು. ಅವಾಗ ಸ್ವಸ್ತಿಕದ ಚಿತ್ರ ಆಯರೆ ಸಾಧ್ಯ ಇಚ್ಚಿ ವ್ಯಾಪಾರಿಗಳು ಲೆಕ್ಕನು ದೆಪ್ಪುನ ಕೈತ ಮಿತ್ತು ಸ್ವಸ್ತಿಕ ಚಿತ್ರನು ಮುಟ್ಪವರು ಗಣೇಶನ ಪೂಜೆ ಮಲ್ಪಿರು ಇಂದುವಂತೂ ಬೇಹದ್ದದ ಲೆಕ್ಕವಾದುಂಡು. ಸ್ವಸ್ತಿಕಡು 4 ಭಾಗವಲುಪ್ಪುಂಡು ಎಂಚ ಜಗನ್ನಾಥ ಪುರಿಟ್ಟು ಅನ್ನನು ತಯಾರು ಮಲ್ಪಿರು. ಅವು ಬೇಯ್ತಿ ಬೊಕ್ಕ 4 ಭಾಗ ಹಾಕೊಂಡು ಅಲ್ಪ ಅನ್ನದ ನೈವೇದ್ಯ ನಿಧಿಪಿರು. ದಯಪಂಡ ಅಲ್ಪ ಹೆಚ್ಚಾದ ಅನ್ನನೆ ತಿನ್ಪೇರು. ಶ್ರೀನಾಥ ದ್ವಾರಡು ಅನ್ನನ್ನು ತಯಾರು ಮಲ್ಪಿಚರು. ಅಲ್ಪಂತ ಮಾತಲ ಶುದ್ಧ ತುಪ್ಪೊಡ್ದು ಪದಾರ್ಥವನ್ನು ತಯಾರು ಮಲ್ಪಡಾಪನು. ಭೋಜನ ತಯಾರು ಮಲ್ಪನಾಗಲ ಮಸ್ತ್ ಶುದ್ಧ ತೀರ್ದು ಬಾಯಿಗೆ ಕುಂಟು ಕಟ್ಟನ್ನು ತಯಾರು ಮಲ್ಪಿರು. ಪ್ರಸಾದವನ್ನು ಮಸ್ತ್ ನಿಷ್ಠಿರ್ದು ತಂದು ಹೋಗಿರು. ಭೋಗವನ್ನು ದೀವಕ್ಕ ಅವು ಮಾತಲ ಅಲ್ಪದ ಮಾರ್ಗದರ್ಶಕರಿಗೆ ತಿಕ್ಕೊಂಡು ಐನ ಅಂಗಡಿ ಮಾರಾಟಗಾದ ದಿಪ್ಪಿರು. ಅಲ್ಪ ಮಸ್ತ್ ಬೇಡಿಕೆ ಎಪ್ಪುನೇನು ಬ್ರಹ್ಮ ಪಾಪ ತೂತಿರು. ಇತ್ತೆನಿಕಲು ಜೋಕುಲಿಗೆ ಏರು ಓದೊಂದುಲ್ಲೇರು. ಅತಿ ಪ್ರಿಯ ಬಾಬಾ ಬತ್ತದ ನಿಖಲ್ನ ಸೇವಕ ಅದುಲ್ಲೇರು. ನಿಖಲ ಸೇವೆ ಮಲ್ತೊಂದುಲ್ಲೇರು. ಈತು ನಶೆ ಏರುಂಡತ್ತೆ ಎಗ್ಲು ಆತ್ಮಲೆಗೆ ಬಾಬಾ ಓದವಿರು ಆತ್ಮನೆ ಮಾತೆಲ್ಲ ಮಲ್ಕೊಂಡತ್ತೆ. ಮನುಷ್ಯರ ಆತ್ಮ ನಿರ್ಲೇಪ ಬಂದು ಪಣದು ಬಿಡುಪಿರಾಂಡ ನಿಖಲೆ ತೆರಿದಿನ ಆತ್ಮ 24 ಜನ್ಮದ ಅವಿನಾಶಿ ಪಾತ್ರ ಜೀಂದು ಆಯ್ಕೆ ನಿರ್ಲೇಪ ಬಂದು ಪನ್ಪು ನಾವು ರಾತ್ರಿ ಪಗಿಲ್ದಾದ ಅಂತರವಾದ ಹುಡ್ಕೊಂಡು ಎರಹಂಡಲ ಎಡ್ಡೆ ಒಂಜರ ತಿಂಗುಲು ಇನ್ನೇನು ತೆರಿಯೊನ್ನಾಗ ಈ ಪಾತ್ರೆಗಳು ಬುದ್ಧಿಡ್ಕೊಳ್ಳೋಣ. ದಿನ ಪ್ರತಿದಿನ ಮಸ್ತ್ ಅಂಶನು ನೋಡಾಕೊಂಡು ಅದನ್ನ ತೆರಿಪೋಡಾಕೊಂಡು ಇನ್ನು ಕಸ್ತೂರಿ ತರಹ ಉಂಡು ಜೋಕ್ಲಿಗೆ ಪೂರ್ಣ ನಿಶ್ಚಯ ಕುಲ್ಲುಂಡು. ಅಪಗ ತಿರಿಯು ನೀರು ಅವಶ್ಯವಾದ ಪರಂಪಿತ ಪರಮಾತ್ಮನೆ ಬದದು ದುರ್ಗತಿರ್ದು ಸದ್ಗತಿ ಮಲ್ಪೇರು. ಬಾಬಾ ತಿರಿಪೇರಿತ್ತೆ ನಿಖಲ್ನ ಮಸ್ತ್ ಬೃಹಸ್ಪತಿ ದಶೆ ಉಂಡು. ನಿಖಲೇನು ಸ್ವರ್ಗದ ಮಾಲೀಕಾದ ಮಲ್ತೆ ಇತ್ತೆ ಕೂಡ ರಾಹುವಿನ ದಶೆನು ಕುಲ್ಲದೆ ಈತೆ ಕೂಡ ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪರೆ ಬೈದೇರು 5,000 ನಿಖಲಿಗೆ ನಷ್ಟ ಮಲ್ತಂಡು ಬೆಳ್ಳಿ. ವ್ಯಾಪಾರಿಗಳು ತಮ್ಮ ಖಾತೆನ ಸದಾ ಸರಿಯಾದ ದೀವನುವಿರು ನಷ್ಟ ಮಲ್ಪ ನಕ್ಲಿಗೆ ಅನಾಡಿಲು ಬಂದು ಪನಡಾಪನು. ಇನ್ನೊಂದು ಮಾತಿರದಲ್ಲ ಮಲ್ಲ ವ್ಯಾಪಾರ ಆದುಂಡು. ಕೆಲವರೇ ವಿರಳ ವ್ಯಾಪಾರಗಳು ಈ ವ್ಯಾಪಾರ ಮಲ್ಪಿರು. ಇಂದುವೇ ಅವಿನಾಶಿ ವ್ಯಾಪಾರ ಆದುಂಡು. ಬೊಕ ಮಾತ ವ್ಯಾಪಾರಗಳು ಮಣ್ಣು ಪಾಲಾಪುಂಡು. ಇತ್ತೆನಿಗೆ ನಾವು ಸತ್ಯ ವ್ಯಾಪಾರ ಆದುಂಡು. ಬಾಬಾ ಜ್ಞಾನ ಸಾಗರ ಸೌದಾಗರ ರತ್ನಾಗರ ಆದೊಲ್ಲೇರು. ಪ್ರದರ್ಶನಡಿ ಎತ್ತೊಂಜಿ ಜನ ಬರ್ಪಿರು. ಸೇವಾ ಕೇಂದ್ರಗಳು ಕೆಲವರೇ ಬರ್ಪಿರು. ಭಾರತ ಅಂತೂ ಮಸ್ತ್ ವಿಸ್ತಾರ ಆದುಂಡತ್ತೆ. ಮಾತ ಸ್ಥಾನಲೆಗಳ ನಿಖಲು ಪೋಡಾಪುಂಡು ನೀರ್ದ ಗಂಗೆ ಇಡೀ ಭಾರತಗಳು ಉಂಡತ್ತೆ. ನೆಲ್ಲ ನಿಖಲು ತೆರಿಪೋಡಾಪುಂಡು ಪತಿತ ಪಾವನ ಹೂವಿ ನೀರ್ದ ಗಂಗೆನು ನಿಖಲು ಜ್ಞಾನ ಗಂಗೆರೆ ಪೋಡಾಪುಂಡು. ಪತಿತ ಪಾವನ ಹೂವಿ ನೀರ್ದ ಗಂಗೆ ಎತ್ತು ನಿಖಲು ಜ್ಞಾನ ಗಂಗೆರೆ ಪೋಡಾಪುಂಡು. 4 ಕಡೆ ಮೇಳ ಪ್ರದರ್ಶನಗಳು ಅವೊಂದೊಪ್ಪುಂಡು. ದಿನ ಪ್ರತಿದಿನ ಚಿತ್ರೋಳ್ಳ ತಯಾರ ಒಂದೊಪ್ಪುಂಡು. ತೂವೊಂದು ಇತ್ತಿಲಕ್ಕೆ ನಕಲಿಗೆ ಆನಂದಾಪನಾತ್ ಶೋಭಾಯಮಾನವಾಯಿನ ಚಿತ್ರಲೊಪ್ಪುಂಡು. ಮಗಳು ಸರಿಯಾದ ತೀರ್ಪವಿರಿತ್ತೆ ಲಕ್ಷ್ಮೀನಾರಾಯಣನ ರಾಜಧಾನಿ ಸ್ಥಾಪನೆ ಒಂದುಂಡು ಪನ್ಪನ ಮಕ್ಕಳಿಗೆ ಅರ್ಥ ಆಗುಂಡು. ಏನಿ ಚಿತ್ರ ಮಸ್ತ್ ಪೊರ್ಲಾದುಂಡು. ಇತ್ತೆ ಬ್ರಾಹ್ಮಣ ಧರ್ಮದ ಸ್ಥಾಪನೆ ಒಂದುಂಡು. ಈ ಬ್ರಾಹ್ಮಣರೇ ಕೂಡ ದೇವತೆಯ ಪೇರು ನಿಖಲಿತ್ತೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಆಯ್ನೆದವರ ಹೃದಯ ಹಿಡಿದು ನಿಖಲೊಟ್ಟಿಗೆ ಕೇನೊಂದು ಇಪ್ಪುಲೆ
ಏನಡ ಹೂವೆ ಎಲ್ಲೆಲ್ಯ ಮುಲ್ಲಂತಿಜ್ಜೆ, ಕಾಮದ ಮುಲ್ಲಂತಿಜ್ಜೆ, ಕ್ರೋಧದ ಎಲ್ಲೆ ಮುಳ್ಳು ಸಹ ಮಸ್ತ್ ಹಾಲೈನಾದುಂಟು. ದೇವತೆಲಿ ಏಪಲ ಕ್ರೋಧಿಯಾದ ಪೂಜೆರು ಶಂಕರೆ ಕಣ್ಣದೆತ್ತಿ ಕೂಡಲೇ ವಿನಾಶಾಪನ ಬಂದು ತುಚ್ಪವೆರು. ಇದು ಶಂಕರನ ಮಿತ್ತು ಒಂಜಿ ಕಲಂಕನು ಒರಿಸದೇರು ವಿನಾಶ ಅಂತೂ ಅವಡಾಪನು. ಸೂಕ್ಷ್ಮತನೋಡು ಶಂಕರಗ ಹೂವೆ ಸರ್ಪ ಅಂಚಿನ ಪೂಜೆ. ಸೂಕ್ಷ್ಮತನ ಮೂಲವತನೋಡು ಹೂವೆ ತೋಟ ಉದ್ಯಾನವನ ಸರ್ಪ ಅಂಚಿನ ದಾಲ ಒಪ್ಪುಜಿ. ಇದು ಮಹಾತಲ ಮುಲ್ಪೊಪ್ಪುನು ಸ್ವರ್ಗ ಮುಲ್ಪನೆ ಅಪ್ಪನು. ಆ ಸಮಯದ ಮನುಷ್ಯರು ಮುಳ್ಳುದ ಲೆಕ್ಕೊಪ್ಪರು. ಆಯ್ನದವರಿಂದ ಮುಳ್ಳುದ ಕಾಡು ಬಂದು ಪನಡಾಪು. ಸತ್ಯಯೋಗ ಪೂತೋಟ ಅದನ್ನು ನಿಖಲು ತೂಪರು ಬಾಬಾ ಎಂಚಿನ ಪೂತೋಟ ಅದು ಮಲ್ಪೇರು. ಮಸ್ತ್ ಪೊರ್ಲಾದು ತಯಾರು ಮಲ್ಪೇರು. ಮಾತೆರಲ್ಲ ಪೊರ್ಲಾದು ಮಲ್ಪೇರು. ನಿಖಲಂತೂ ಸದಾ ಪಾವನಾದು ಉಳ್ಳರು. ಮಾತ ಪ್ರಿಯತಮೇರೆಲ್ಲ ಅತ್ತಂಡ ಜೋಕ್ಲಿನ ಪೊರ್ಲು ಅತ್ತಂಡ ಪಾವನಾದು ಮಲ್ಪೇರು. ರಾವಣೆ ಕಪ್ಪಾದು ಮಲ್ತು ಬಿಡ್ತೆ. ಇತ್ತೆ ನಿಖಲು ಜೋಕ್ಲಿ ಖುಷಿ ಅವಡು. ಎಂಕ್ಲ ಮಿತ್ತು ಬೃಹಸ್ಪತಿ ದೆಸೆ ಕುಲ್ದುಂಡು. ಅರ್ಧ ಸಮಯ ಸುಖ ಅರ್ಧ ಸಮಯ ದುಃಖ ಇತ್ತಂಡ. 5 ಲಾಭ ಹಂಡಲ ಇಂಚಿನ ಐನಿರ್ದವರ ನಿಖಲಿಗೆ 3/4 ಭಾಗ ಸುಖ 1/4 ಭಾಗ ದುಃಖ ಉಂಡು. ಇದು ನಾಟಕಡು ಮಲ್ತದುಂಡು. ನಾಟಕಡು ಇಂಚೆನೆ ಮಲ್ತದೇರು ಬಂದು ಮಸ್ತ್ ಜನ ಕೇಳಿರು. ಅರೆ ಇದು ಅನಾದಿಯತ್ತೆ ದಯಗಾಂಡು ಪನ್ಪುನ ಪ್ರಶ್ನೆ ಬರಪ್ಲಿ. ಈ ಅನಾದಿ ಅವಿನಾಶಿ ನಾಟಕ ಮಲ್ತದುಂಡು ಎಂಚಿನ ಮಲ್ತದನೋ ಅವು ನಡತುಂಡು. ಏರೆಗ್ಲ ಮೋಕ್ಷ ತಿಕ್ಕೆರ ಸಾಧ್ಯಜ್ಜಿ ಅನಾದಿ ಸೃಷ್ಟಿ ನಡತದು ಬರ್ಪುಡು. ನಡತಂದೆ ಒಪ್ಪುಂಡು ಪ್ರಳಯ ಅಪ್ಪುಜಿ. ಬಾಬಾ ಹೊಸ ಪ್ರಪಂಚ ಅದು ಮಲ್ಪಿರು ಅಂಡ ಇಂದೆಟ್ಟು ಏತೊಂಜಿ ಪರಿಶ್ರಮ ಉಂಡು. ಏಪ ಮನುಷ್ಯರು ಪತಿತ ದುಃಖಿ ಅದುಪ್ಪಿರು ಅಪಗ ಲೆಪ್ಪಿರು. ಬಾಬಾ ಬತದು ಮಾತನಲ ಕಾಯನು ಕಲ್ಪತರ್ವಾದ ಮಲ್ಪಿರು. 5 ಅರ್ಧ ಕಲ್ಪ ನಿಖಲಿಗೆ ಏಪಲ ಕಾಲಮೃತ್ಯು ಅದುಪ್ಪುಜಿ. ನಿಖಲು ಕಾಲದ ಮಿತ್ತಿ ಜಯ ಪಡೆಪರು. ಆಯ್ನದವರ ಜೋಕುಲು ಮಸ್ತ್ ಪುರುಷಾರ್ಥ ಮಲ್ಪೊಡು. ಏತು ಶ್ರೇಷ್ಠ ಪದವಿಯನ್ನು ಪಡೆಪಿರೋ ಆತು ಎಡ್ಡೆವು. ಪುರುಷಾರ್ಥನಂತೂ ಪ್ರತಿಯೊರ್ಲ ಸಂಪಾದನೆಗಾದ ಮಲ್ಪಿರು. ಸೌದೆ ಅತನ ಕನಕು ಮಾರುನಕುಲ್ಲ ಸಹ ಎಂಕ್ಲು ಹೆಚ್ಚ ಸಂಪಾದನೆ ಮಲ್ಪೊಡು ಬಂದ ಮಲ್ಪಿರು. ಕೆಲವರು ಮೋಸೊರ್ದುಲ ಸಂಪಾದನೆ ಮಲ್ಪಿರು. ಕಾಸದ ಮಿತ್ತೆ ಆಪತ್ತುಂಡು. ಸತ್ಯಗೊಟ್ಟಂತೂ ನಿಖಲ್ನ ಕಾಸನ್ನು ಏರ್ಲ ಲೂಟಿ ಮಲ್ಪರ ಸಾಧ್ಯಜ್ಜಿ. ತುಲೆ ಈ ಪ್ರಪಂಚೋಡು ಎಂಚೆಂಚಿನ ಒಂದುಂಡು. ಅಲ್ಪ ಇಂಚಿನ ಹೂವೆ ದುಃಖದ ಪಾತೆರೊಪ್ಪುಜಿ. ಇತ್ತಿನಿಕಲು ಬಾಬರ್ದು ಈ ತೊಂಜಿ ಆಸ್ತಿಯನ್ನು ಪಡೆಪರು. ಐದವರ ತಮ್ಮ ಪರಿಶೀಲನೆ ಮಲ್ತೊಲ್ಲೆ. ಎಂಗ್ಲು ಸ್ವರ್ಗುಡು ಪಾಯರ ಯೋಗ್ಯ ಅದುಲ್ಲೆನೆ. ನಾರದನ ಉದಾಹರಣೆದಲಕ ಮನುಷ್ಯರು ಮಸ್ತ್ ತೀರ್ಥಯಾತ್ರೆಯನ್ನು ಮಲ್ತೊಂದುಪ್ಪಿರು. ತಿಕ್ಕೊನಿ ದಾಲ ಇಚ್ಚಿ 4 ಧಾಮನು ತಿರುಗದ ಆಂಡಲ ಭಗವಂತರದು ದೂರನೆ ಒರಿದ ಒಂದು ಗೀತೆಲ ಉಂಡತ್ತೆ. ಈತೆ ಬಾಬಾ ನಿಕ್ಲೆ ಗೀತು ಎಡ್ಡು ಯಾತ್ರೆನ ಕಲ್ಪವೆರು. ನೆಟ್ಟು ಹೂವಿಯ ಕಷ್ಟ ಇಜ್ಜಿ. ಕೇವಲ ಬಾಬಾ ತೆರಿಪೇರು ಏನ ನೊರೆಯ ನೆನಪು ಮಲ್ಪಲೆ ಅಪಗ ವಿಕರ್ಮನ ವಿನಾಶ ಹಾಕೊಂಡು ಮಸ್ತ್ ಎಡ್ಡ ಯುಕ್ತಿನ ತೆರಿಪವೆ. ಜೋಕುಲು ಕೇನೊನುವೆರು. ಇಂದು ಯಾನು ಲೋನಾದು ದೆತೊಂದು ಪುನಃ ಶರೀರವಾದ. ಈ ಬಾಬಾಗೆ ಏತೊಂಜಿ ಖುಷಿ ಉಂಡು. ಎನ್ನ ಶರೀರವನ್ನು ಬಾಬಾಗ ಲೋನಾದು ಕೊಡ್ತೆ. ಬಾಬಾ ನಾನು ವಿಶ್ವದ ಮಾಲೀಕ ಆದ ಮಲ್ಪಿರು. ಭಾಗ್ಯಶಾಲಿ ರಥ ಬಂದು ಪುದರ್ಲ ಉಂಡು. ಇತ್ತೆ ನಿಕಲು ಜೋಕುಲು ರಾಮಪುರಿಟ್ಟು ಪೋಯರಗಾದು ಪುರುಷಾರ್ಥ ಮಂತುದುಲ್ಲರು. ಆಯ್ದವರ ಪೂರ್ಣ ಪುರುಷಾರ್ಥಡು ಉಪ್ಪೋಡು ಮುಲ್ಲಾ ಪುಂದೆ. ನಿಕಲು ಬ್ರಾಹ್ಮಣಿಯಾದುಲ್ಲರು. ಮಾತೆರ್ನಲ ಆಧಾರ ಮುರಳಿದ ಮಿತ್ತುಂಡು. ನಿಕಲೆ ಮುರಳಿ ದಿಕ್ಕು ಚಿಂದಿತ್ತಂಡ ನಿಕಲು ಶ್ರೀಮತನು ಒಲ್ಪೊರ್ದು ಕನಪರು. ಕೇವಲ ಬ್ರಾಹ್ಮಣಿಯ ಮುರಳಿನ ತೆರಿಪವಡು ಬಂದತ್ತ. ಏರ್ ಬೊಡಾಂಡಲ ಮುರಳಿನ ತೆರಿಪವಲಿ ಐನರ್ದವರೈನಿ ನಿಕಲು ತೆರಿಪಲೆ ಬಂದು ಪನುಲೆ. ಇತ್ತೆ ತೆರಿಪೆರಗಾದು ಪ್ರದರ್ಶನಿಯ ಚಿತ್ರೋಳ್ಳ ಮಸ್ತು ಎಡ್ಡೆದುಂಡು. ಈ ಮುಖ್ಯ ಚಿತ್ರನು ತಮ್ಮ ಅಂಗಡಿಯಲ್ಲಿ ಇಂದೆಡ್ದು ಮಸ್ತಿ ಜಂತ ಕಲ್ಯಾಣ ಅಪ್ಪನು. ಈ ಸೃಷ್ಟಿ ಚಕ್ರ ಇಂಚೆ ತಿರುಗುನು ಪನ್ಪೆಣ್ಣಿಕಲು ಬತ್ತರಡ ಎಂಕುಲು ತೆರಿಪ ಬಂದ ಪನ್ಲೆ. ಏರ್ನಾನೆ ಕಲ್ಯಾಣ ಮಲ್ಪನಿಟ್ಟು ಒಂತೆ ಸಮಯ ಕಲೆಂಡಲ ಮಲ್ಲೆಚ್ಚಿ. ಈ ವ್ಯಾಪಾರದ ಜೊತೆ ವ್ಯಾಪಾರವನ್ನ ಮಲ್ಪಲೆ.
ಇನ್ನು ಬಾಬನ ಅವಿನಾಶಿ ಜ್ಞಾನರತ್ನದ ಅಂಗಡಿ ಅದೊಂದು ಏನಿ ಚಿತ್ರ ಬೊಕ್ಕ ಗೀತೆದ ಭಗವಂತೆ ಶಿವನ ಚಿತ್ರ ನಂಬರ್ 1 ಆದೊಂದು ಭಾರತದ ಶಿವ ಭಗವಂತೆ ಬೈದೇರು 6ನೇ ಜಯಂತಿನ ಆಚರಣೆ ಮಲ್ಪೇರು. ಇತ್ತೆ ಕೂಡ ಆ ಬಾಬಾ ಬೈದೇರು ಯಜ್ಞನ ರಚನೆ ಮಲ್ತಿದ್ದೇರು. ನಿಕ್ಲು ಜೋಗ್ಲಿಗೆ ರಾಜಯೋಗದ ಜ್ಞಾನವನ್ನು ತೆರಿಪೊಂದುಲ್ಲೇರು. ಬಾಬನೆ ಬತ್ತದ ರಾಜರುಗಳ ರಾಜ ಅದು ಮಲ್ಪೇರು. ಬಾಬಾ ತೆರಿಪೋರಿ ಅನ್ನಿಕ್ಲೇನು ಸೂರ್ಯವಂಶಿ ರಾಜರಾಣಿಯಾದ ಮಲ್ಪೆ ಅಕ್ಲೆ ವಿಕಾರಿ ರಾಜ್ಯರ್ಲ ಸಹ ನಮಸ್ಕಾರ ಮಲ್ಪೇರು. ಆಯ್ನಿರ್ದವರ ಸ್ವರ್ಗದ ಮಹಾರಾಜ ಮಹಾರಾಣಿಯ ಪುನಃ ಪೂರ್ಣ ಪುರುಷಾರ್ಥ ಮಲ್ಪೋಡು. ಬಾಬಾ ಹೂವೆ ಇಲ್ಲಿ ಇಂಚಿನ ಕಟ್ಟುನೆ ನಿರಾಕಾರ ಮಲ್ಪುಜೇರು. ಭಲೆ ಕಟ್ಟಲೆ ಕಾಸಂತು ಮಣ್ಣು ಪಾಲಾಕೊಂಡು ಐರ್ದವರ ಇಂದರ್ದು ಇಲ್ಲಿನ ಕಟ್ಟದು ಆರಾಮ ದುಪ್ಪುಲೆ ಕಾಸನಿ ಕೆಲಸದ ಉಪಯೋಗ ಮಲ್ಪೊಡು. ಇಲ್ಲಲ್ಲ ಕಟ್ಟಲೆ ತಿನ್ರೆಗಾದಲ ದೀವಲ್ಲೆ ಮನುಷ್ಯರು ದಾನ ಪುಣ್ಯನು ಮಲ್ಪೇರು. ಎಂಚ ಕಾಶ್ಮೀರದ ರಾಜ ತನ್ನ ಸಂಪತ್ತನ್ನು ಮಾತ ಆರ್ಯ ಸಮಾಜಲಿಗೆ ದಾನ ಕೊಡ್ದು ಬಿಡಿಯರು. ಮಾತೆಲ್ಲ ತಮ್ಮ ಧರ್ಮ ಜಾತಿಗಾದ ಮಲ್ಪರತ್ತೆ ಮುಲ್ಪಂತು ಆ ಪಾತೆರೆಜ್ಜಿ ಮಾತೆಲ್ಲ ಜೋಕ್ಲಾದುಲ್ಲೇರು. ಜಾತಿ ದ ಪಾತೆರೆಜ್ಜಿ ಅವು ಮಾತಲ ದೇಹದ ಜಾತಿಯಾದುಂಡು ಯಾನಂತು ನಿಕ್ಲು ಆತ್ಮಲಿಗೆ ಪವಿತ್ರ ಆದ ಮಲ್ತದು ವಿಶ್ವದ ರಾಜ್ಯ ಭಾಗ್ಯನು ಕೊರಪೆ ಡ್ರಾಮಾನುಸಾರ ಭಾರತವಾಸಿರೇ ರಾಜ್ಯ ಭಾಗ್ಯನು ತೆತ್ತಂದಿರು. ಇದು ನಿಕ್ಲು ಜೋಕ್ಲಿಗೆ ತೆರಿತಂಡು ಇಂಕ್ಲ ಮಿತ್ತು ಬೃಹಸ್ಪತಿ ದೇಶ ಕೊಂಡು ಶ್ರೀಮತ ಪನ್ಪುನು ಏನನ್ನು ಒರೇನ ನೆನಪು ಮಲ್ಪಲೆ ಬೊಕ ಹೂವೆ ಪಾತೆರೆಜ್ಜಿ ಭಕ್ತಿ ಮಾರ್ಗೋಡು ವ್ಯಾಪಾರಿಲು ಅಲ್ಪ ಸ್ವಲ್ಪ ದಾನ ಧರ್ಮಕ್ಕಾದ ತೆಪ್ಪಿರು. ಐತ ಫಲ ದುಂಬುದ ಜನ್ಮುಡು ಅಲ್ಪಕಾಲಗಾದ ತಿಕ್ಕೊಂಡು ಇತ್ತೆಂತು ಏನ್ ಡೈರೆಕ್ಟ್ ಬೈದೆ ಐದವರ ನಿಕ್ಲು ಈ ಕಾರ್ಯಡು ಒಪ್ಪುಲೆ ಎಂಕಂತೂ ಎಂಚಿನಲ್ಲ ಬೋಡುಂದಿಚ್ಚಿ ಶಿವ ಬಾಬಾ ಅರೆಗಾದು ಹೂವೆ ಇಲ್ಲು ಇಂಚಿನೇನು ಕಟ್ಟವಡೊಂದಿಚ್ಚಿ ಇದು ಮಹಾತಲ ನಿಕ್ಲು ಬ್ರಾಹ್ಮಣರನ್ನಾದುಂಡು ಬಡವರು ಸಾಹುಕಾರರು ಮಾತೆಲ್ಲ ಒಟ್ಟಿಗೆ ಎಪ್ಪರು ಭಗವಂತನ ಕೈತಲ್ಲ ಸಮ ದೃಷ್ಟಿ ಇಚ್ಚಿ ಕೆಲವರೇನು ಮಹಾಳ್ಳು ಕೆಲವರೇನು ಗುಡಿಸಲ್ಡು ದೀಪರು ಬಂದು ಕೆಲವರು ಕೋಪವಂತು ನೀರು ಶಿವಬಾಬನೇ ಮರೆತು ಒಪ್ಪೆರು. ಶಿವಬಾಬನ ನೆನಪಡುಪ್ಪನಗ ಈ ರೀತಿ ಎಪ್ಪಲ ಪಾತರುಚಿರು ಕೇನುಡು ಮೊಕಲ ಇಲ್ಲಲು ಮಸ್ತ್ ಆರಾಮರ್ದು ಪುನಃ ಅಭ್ಯಾಸ ಉನ್ನೊಂದಿತ್ತಂದ ಅಂಚಿನಾಕ್ಲೆಂತೂದು ಪ್ರಬಂಧ ಮಲ್ಪಡಾಪನು ಆಯ್ನರ್ದವರ ಪನುಡಾಪನು ಮಾತೆರೆಗಳ ಉಪಚಾರ ಮಲ್ಪಲೆ ಓವ್ಯ ವಸ್ತು ಇಜ್ಜಿಂದೆತ್ತಂಡ ಮುಲ್ಪ ತಿಕ್ಕೊಂಡು ಬಾಬಗಂತೂ ಜೋಕುಲ ಮಿತ್ತು ಪ್ರೀತಿ ಇಪ್ಪುನು ಇದು ಪ್ರೀತಿ ಬೇತೇರಿಗಳೊಪ್ಪರೆ ಸಾಧ್ಯ ಇಚ್ಚಿ ಪುರುಷಾರ್ಥ ಮಲ್ತದ್ದು ಬೇತೆಗಳಿಗಾದಲ ಯುಕ್ತಿ ರಚನೆ ಮಲ್ತದ್ದು ಮಲ್ಪಲೆ ಬಂದು ಜೋಕ್ಲಿಗೆ ತುಂಜಿ ತೆರಿಪವರು ಇಂದೆಟ್ಟು ಮೂಜಿ ಹೆಜ್ಜೆದಾತ್ ಭೂಮಿ ಬೋಡು ಐಟು ಕಣ್ಣೀರು ಜ್ಞಾನವನ್ನು ತೆರಿಪೊಂದುಪ್ಪಾಡು ಹೂವಿ ಮಲ್ಲ ವ್ಯಕ್ತಿನ ಹಾಲಿತ್ತಂಡ ಎಂಗ್ಲು ಕೇವಲ ಚಿತ್ರನು ದೀವನು ಬೊಲ್ಪುಗು ಬಯ್ಯ 1-2 ಗಂಟೆದ ಕಾಲ ತರಗತಿ ನಡಪದು ಪಿದರ್ದು ಪೋಪ ಖರ್ಚು ಮಾತಲ ಇಂಕ್ಲವು ಪುದರ್ ನಿಕಲ್ನಾದುಂಡು ಮಸ್ತ್ ಜನ ಬತ್ತದು ಕಾವಡೆರ್ದು ವಜ್ರ ಸಮಾನ ಪೇರು ಬಂದು ತೆರಿಪವಡು ಹೇಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಪ್ರಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಉಲಗಿಂಚಿನ ಮಾತ ಮುಲ್ಲುಲುಂಡೋ ಐನು ಪರಿಶೀಲನೆ ಮಲ್ಪದು ದೆಪ್ಪಡಾಪನು ರಾಮ ಬೊರೆಟ್ಟು ಪೋಪನ ಪುರುಷಾರ್ಥ ಮಲ್ಪಡ್ತನು ರಡ್ಡು ಅವಿನಾಶಿ ಜ್ಞಾನರತ್ನದ ವ್ಯಾಪಾರ ಮಲ್ತದು ಬೇತಕನ ಕಲ್ಯಾಣ ಮಲ್ಪಂಡ ಸಮಯ ಕೊರಡಾಪನು ಪಾವನವಡು ಬೊಕ್ಕ ಮಲ್ಪಡಾಪನು ವರದಾನ ತಮೋಗುನಿ ವಾಯುಮಂಡಲೋಡು ತನ್ನ ಸ್ಥಿತಿನ ಏಕರಸ ಅಚಲ ಅಡೋಲಾದ ದಿವನ್ನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಂತ ಭಾವ ದಿನ ದಿನಕುಲ ಪರಿಸ್ಥಿತಿ ಮಸ್ತ್ ತಮೋ ಪ್ರಧಾನ ಇರಂಡು ವಾಯುಮಂಡಲ ನನಾತ್ ಹಾಲವನ್ನುಂಡು ಇಂಚಿನ ವಾಯುಮಂಡಲೋಡು ಕಮಲ ಪುಷ್ಪ ಸಮಾನ ಭಿನ್ನಾಪನವು ತಮ್ಮ ಸ್ಥಿತಿನ ಸತೋಪ್ರಧಾನ ಮಲ್ಪರೆಗಾದ ಇಂದೆ ತಾತೆ ಸಾಹಸಾತಂಡ ಶಕ್ತಿದ ಅವಶ್ಯಕತೆ ಪನು ಏಪ ಯಾನ್ ಮಾಸ್ಟರ್ ಸರ್ವಶಕ್ತಿವಂತೆ ಆದುಲ್ಲೆ ಪನ್ಪನ ವರದಾನ ಸ್ಮೃತಿ ಟುಪ್ಪುಂಡವು ಅಪಗ ಹೂವೆ ಪರೀಕ್ಷಲು ಭಲೆ ಪ್ರಕೃತಿರ್ದು ಅತ್ತಂಡ ಲೌಕಿಕ ಸಂಬಂಧರ್ದು ಅತ್ತಂಡ ದೈವಿ ಪರಿವಾರದ್ದು ಬರು
ಐದು ಸದಾ ಏಕರಸ ಅಚಲ ಅಡೋಲಾದುಪ್ಪರು. ಸ್ಲೋಗನ್. ವರದಾತ ಬಾಬಾನು ತಮ್ಮ ಸತ್ಯ ಸಂಗಾತಿಯಾದ ಮಲ್ತೋನು ಅರಂದಿತ್ತಂಡ ಜೋಲಿಗೆ ವರದಾನೊಡ್ದು ಸಂಪನ್ನಾದುಪ್ಪನು. ಅವ್ಯಕ್ತ ಸೂಚನೆ. ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ ಈ ಪರಮಾತ್ಮ ಜ್ಞಾನೊರ್ದೆ ವಿಶ್ವಡು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಒಂಜಿ ಮತದ ಸ್ಥಾಪನೆ ಆಪನು. ನಿಗಲೇ ಬ್ರಾಹ್ಮಣ ಸಂಘಟನೆದ ಏಕಮತದ ವಿಶೇಷತೆಯ ದೇವತಾ ರೂಪುಡು ಪ್ರಾಕ್ಟಿಕಲ್ ನಡತೊಂದುಂಡು. ಈ ವಿಶೇಷತೆನೆ ಕಮಾಲ್ ಮಲ್ಪುಂಡು ಇಂದೆರ್ದೆ ಪುದರ್ ಪ್ರಸಿದ್ಧ ಆಪುಂಡು, ಪ್ರತ್ಯಕ್ಷತೆಯಾಪುಂಡು. ಆಯ್ನಿರ್ದವರ ಈ ವಿಶೇಷತೆಡು ನಂಬರ್ 1 ಆಲೆ. ಇಂದೆಕಾದು ತಮ್ಮ ಮೂಲ ಸಂಸ್ಕಾರನು ಸಮಾಪ್ತಿ ಮಲ್ತದು ಬಾಪ್ತಾದನ ಸಂಸ್ಕಾರನು ಕಾವಿ ಮಲ್ಪುಲೆ ಸಮಾನ ಬೊಕ್ಕ ಸಂಪೂರ್ಣಾಲೆ ಅಪಗ ಪ್ರತಿ ಒರಿಯರ್ದಲ ಬಾಬಾ ತೋಜುವೆರು ಬೊಕ್ಕ ಪ್ರತ್ಯಕ್ಷ ಆಪೆರು. ಓಂ ಶಾಂತಿ.